ಗೈಸ್ ನಮಸ್ಕಾರ ವೆಲ್ಕಮ್ ಟು ಮೈ ಚಾನಲ್ ಎಂಚೆಲ್ಲರು ಪೂರ ಸೌಖ್ಯ ಅಂಚನೆ ಯಾನು ಹುಷಾರುಲ್ಲೆ ಇನ್ನು ಎಂಕಲ ಇಂಡಿಯನ್ ಮಾರ್ಕೆಟ್ ಪೋಂದುಲ್ಲ ಪಂಡ ಗ್ರೋಸರಿ ಪೂರ ಆವಡು ಅಂಚ ಇಂಡಿಯನ್ ಗ್ರೋಸರಿ ಪೋಡಣ ಮುಳು ಮಾಲ್ಟ್ ಪೂರ ತಿಕ್ಕುಜ ಅಂಚ ಆಡೆಗೆ ಇಂಡಿಯನ್ ಮಾರ್ಕೆಟ್ ಪೋಡಾತೆ ಅಂಕಲ ಇಲ್ಲಲ್ಲಿ ತೊಂಜಿ 20 ಮಿನಿಟ್ಸ್ ಉಂಡು ಅಂಚ ಆಡೆ ಪೋಂದುಲ್ಲ ಇತ್ತೆ ಸೊ ಆ ಮಾರ್ಕೆಟ್ ಎಂಚುಂಡು ಬೊಕ್ಕ ಏನ ಪೂರ ತಿಕ್ಕು ಅಲ್ಪ ಈ ವಿಡಿಯೋ ತೋಜವೆ ಅಂಚನೆ ನಾನಲ್ಲ ಏರ್ಪುರ ಚಾನಲ್ನ ಸಬ್ಸ್ಕ್ರೈಬ್ ಅಂತ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಎಂಕ್ಲೆತ್ತೆ ರೀಚ್ ಆಯ ಇಂಡಿಯನ್ ಮಾರ್ಕೆಟ್ಗೆ ಒಂದೇ ಸೌತ್ ಆಫ್ರಿಕಾದ ಜೋಹಾನ್ಸ್ಬರ್ಗ್ ಉಪ್ಪುನಂಚಿನ ಇಂಡಿಯನ್ ಮಾರ್ಕೆಟ್ ಈ ಪ್ಲೇಸ್ ಪುದರ್ ಫೋರ್ಟ್ಸ್ಬರ್ಗ್ ಅಂದು ಪಂಡ ಎಂಕಲ್ ಇಲ್ಲಲ್ ತೊಂಜಿ 20 ಮಿನಿಟ್ಸ್ ಉಂಡಾತೆ ಚುರುಳ ಉಪ್ಪುನೊಂದು ಒಂಜಿ ತರ ಮಿನಿ ಇಂಡಿಯಾದ ಲೆಕ್ಕನೆ ಉಂಡು ನಮಕ್ ಮುಲ್ಪ ಇಂಡಿಯನ್ ಗ್ರೋಸರಿ ಬೊಕ ವೆಜಿಟೇಬಲ್ಸ್ ಪೂರ ಮುಲ್ಪನೆ ತಿಕ್ಕೊಂಡು ಮುಲ್ಪ ಪಾಕಿಸ್ತಾನ ತಗ್ಲು ಬಾಂಗ್ಲಾದೇಶ ತಗ್ಲು ಅಂಚನೆ ನಮ್ಮನೆ ಇಂಡಿಯನ್ಸ್ ತಗ್ಲು ಪೂರ ಉಳ್ಳೇರು ಅಂಚನೆ ಲೋಕಲ್ ತಗ್ಲ ವೆಜಿಟೇಬಲ್ಸ್ ಪೂರ ಸೇಲ್ ಮಾಡ್ತಂದು ಉಪ್ಪೇರು ಅಂಚೆ ಒಂದು ಪುರತಲ ಲೋಕಲ್ ತಗ್ಲು ಸೇಲ್ ಮಾಡ್ತಂದುಲ್ಲ ಈ ವೆಜಿಟೇಬಲ್ಸ್ ಪೂರ ಮೊಕ್ಲಟ ಒಂತೆ ಚೀಪ್ ಅದು ಉಪ್ಪುಂಡು ಪಂಡ ಶಾಪ್ ಪುರತದ ಎತ್ತನ ಚೂರು ಜಾಸ್ತಿ ಪ್ರೈಸ್ ಪೂರ ಒನ್ಪೀರು ಮುಗ್ಲ ಕಾಯ್ತು ಪುರದ ಎತ್ತನ ಚೂರು ಚೀಪ್ ಅದು ಒನ್ಪೀರು ಇವನ್ ಮುಗ್ಲ ಹಿಂದಿ ಪೂರ ಬರ್ಪುಂಡು ಪಂಡ ಇಂಡಿಯನ್ಸ್ ತಗ್ಲು ಬರೋಂದು ಉಪ್ಪಿರುತ್ತ ಅಂಚೆ ಹಿಡ್ತಾರೆ ನಮ್ಮ ಪೂರ ಪೋಣ ಕೆಲವು ಹಿಂದಿ ಪೂರ ಬಾತಿರ್ಪೀರು ತಲೆ ಒಂದು ಪೂರ ವೆಜಿಟೇಬಲ್ ಆಲ್ಮೋಸ್ಟ್ ಪೂರ ತಿಕ್ಕೊಂಡು ಮೆಂತ್ಯ ಸೊಪ್ಪು ಪೊಕ್ಕ ನುಗ್ಗೆಕಾಯಿ ಬದನೆ ಪೂರ ತೂಳಿ ನಿಕ್ಲಿ ಎಂಚ ಉಂಡು ಮುಲ್ಪ ಅಂದು ಅಂಚನೆ ಮುಲ್ಪ ಕೆಲವು ರೆಸ್ಟೋರೆಂಟ್ ಪೂರ ಉಂಡು ಇಂಡಿಯಾ ತಗ್ಲ ಪಾಕಿಸ್ತಾನ ತಗ್ಲ ಪೂರ ನಮಕ್ ಇಂಡಿಯನ್ ಫುಡ್ ಪೂರ ತಿನ್ನೋಳಿ ಪಂಡ ಈಟೇ ಬರೋಳಿ ಪಂಡ ಈ ರೆಸ್ಟೋರೆಂಟ್ ಪೂರ ತಿಕ್ಕೊಂಡು ನಮಕ್ ಅಂಚನೆ ತೋಳಿ ಇಂಡಿಯನ್ ಟೈಪ್ ದ ಡ್ರೆಸ್ ಪೂರ ಮುಲ್ಪ ಸೇಲ್ ಮಾಡ್ತಂದುಲ್ಲೇರು ಪಂಡ ಪಾಕಿಸ್ತಾನ ತಗ್ಲ ಶಾಪೇ ಜಾಸ್ತಿ ಉಪ್ಪುಂಡು ಮುಲ್ಪ ತೋಳಿ ತೂನ ಗೊತ್ತಾವು ನಿಕ್ಲಿಗೆ ಅಂಚನೆ ನಮಕ್ ಪೂಜಾ ಐಟಮ್ ಪೂರ ಬೋರ್ಡ್ ಅಂತಲೇ ಎಲ್ಲೆಲ್ಲ ಸ್ಟಾಲ್ ತಲೆಕ ಪಾಡ್ದು ಪೂರ ಸೇಲ್ ಮಾಡ್ತಂದುಲ್ಲೇರು ಬೊಕ್ಕೈನ ಪಂಡ ಮುಲ್ಪ ಕೆಲ್ಸಕ್ಕೆ ಪೂರ ಜಾಸ್ತಿ ಜನ ಲೋಕಲ್ ತಗ್ಲೇನೆ ದಿವೋಣಿರು ದಯಪಂಡ ಸೇಫ್ಟಿಗೋಸ್ಕರ ಒಂದೊಂಜಿ ಈ ಪ್ಲೇಸ್ ಚೂರು ಆತು ಸೇಫ್ಟಿ ಅತ್ತು ಪಂಡ ಎಂಕಲ ಉಲ ಎಳೆ ಜಾಸ್ತಿ ಪೋಪುಜ ಮುಲ್ಪ ಎದುರೆದುರು ಏನೆಲ್ಲ ಬೋಡಿತ್ರ ಮಾತ್ರ ಶಾಪಿಂಗ್ ಮಾಡ್ತಂದು ಪೋಪ ಕೆಲವು ಸಲ ನಮಕ್ ಉಳ ಎಳೆ ಪೂರ ಪೋಂಡ ಬರ್ರ ಪೂರ ಬಂಗಾಪುಂಡು ಓಳೆ ಪೋತು ಓಳೆ ಬರ್ಪುಂಡು ಗೊತ್ತಾಪುಜಿ ಈಡೆಗೆ ಬತ್ತಿನ ನಮಕ್ ವೆಜಿಟೇಬಲ್ಸ್ ಪೂರ ಫ್ರೆಶ್ ತಿಕ್ಕೊಂಡು ಅಂಚನೆ ಮುಲ್ಪ ಜೋಕಲ್ ಎಗತುಲೆ ಇಂಚೆ ಪೂರ ಟಾಯ್ಸ್ ಪೂರ ಸೇಲ್ ಮಾಡ್ತಾ ಇತ್ತೀರು ಪಾಕಿಸ್ತಾನದಕ್ಲ ಶಾಪ್ ಒಂದು ಅಂಚ ನಮ್ಮ ಮಗಳಿಗೆ ಅವೆನ್ ತೂತನ ಗಾಲಿಗೆ ಒಂಜಿ ಟಾಯ್ಸ್ ಬೋರ್ಡನ್ ಅಂಚ ಅಲ್ತಲ ಒಂಜಿ ಟಾಯ್ಸ್ ಪೂರ ತೆತ್ತೊಂಡಲು ಇಂಚನೆ ಕಿನ್ನೆ ಶಾಪ್ ಪೂರ ಪಾಡ್ದು ಕುಳ್ಳುತ್ತೀರಿ ಕೆಲವು ಪಂಡ ಲೋಕಲ್ ತಕ್ಲ ಕಾಯ್ತು ವೆಜಿಟೇಬಲ್ಸ್ ಪೂರ ತೆತ್ತೊನೊಳ್ಳಿ ಪಂಡ ಫ್ರೆಶ್ ಅದು ತಿಕ್ಕೊಂಡು ನಮಕ್ ಇವನ್ ನಮ್ಮನ ಇಂಡಿಯನ್ ಶಾಪ್ ಉಟ್ಲ ಪೋಂಡಲ ನಮಕ್ ಫ್ರೆಶ್ ತಿಕ್ಕೊಂಡು ಪೂರ ಐಕೆ ಇಂಡಿಯನ್ ಮಾರ್ಕೆಟ್ಗೆ ಬರ್ಪೇರು ಪೂರ ಅಂಡ ಎಂಕಲಿಗೆ ವೀಕ್ಲಿ ಒನ್ ಡೇ ಕಂಪನಿ ಟ್ರಾನ್ಸ್ಪೋರ್ಟ್ ಕೊರ್ಪೇರು ಅಂಚ ಮಾತೆಲ್ಲ ಬರ್ಪೇರು ಆಲ್ಮೋಸ್ಟ್ ವೀಕ್ಲಿ ಎಂಕಲಿತ್ತೆ ಸುಮಾರು ದಿನ ಅಂಡು ಬರಂತೆ ಅಂಚ ಇನಿ ಬರ್ಕಂದು ಬತ್ತನ ಪಂಡ ಕೆಲವು ಸಾಮಾನು ಪೂರ ಆವಡಿತ್ತನು ತುಲೆ ಬೆಳ್ಳುಳ್ಳಿ ಶುಂಠಿ ಪೂರ ಮುಲ್ಪನೆ ತಿಕ್ಕೊಂಡು ಕೊಕೊನೆಟ್ ಪೂರ ಮುಲ್ಪಾರ್ದು ಪೂರ ಕೊಕೊನೆಟ್ ತೆತ್ತೊಂಡ ಎಡ್ಡೆಪ್ಪುಂಡು ಇಲ್ಲಿ ಕರಿಬೇವುಲ ಮುಲ್ಪನೆ ತಿಕ್ಕೊಂಡು ಅಂಚೆ ಪೂರ ಅದೇ ತೊಂದುರ್ಲ ಮುಲ್ಪನೆ ಪಂಡ ನಾನು ಒಂತೆ ದಿನ ಬರ್ರ ಇಜ್ಜಿಂದು ಅಂಚೆ ಜಾಸ್ತಿ ಈ ಪ್ಲೇಸ್ಗೆ ಬರ್ಪು ಜಂಕ್ಲ ಇಂಡಿಯನ್ ಗ್ರೋಸರಿ ಪೂರ ಬೋರ್ಡನ ಮಾತ್ರ ಎಂಕ್ಲ ಇಡೆ ಬರ್ಪುನ ಪಂಡ ವೆಜಿಟೇಬಲ್ಸ್ ಪುರಾಣ ವೀಕ್ಲಿ ಒಂಜಿ ಬಯ್ಯ ಮಾರೊಂದು ಬರ್ಪೇರು ವೀಕ್ಲಿ ಎಂಕ್ಲ ಕಾಂಪ್ಲೆಕ್ಸ್ಗೆ ಪಕ್ಕ ಕೆಲವು ಸಾಮಾನು ಇಂಚ ನಾರ್ಮಲ್ ಸಾಮಾನು ಬೋರ್ಡನಲ್ಲಿ ಮಾಲ್ಟು ತಿಕ್ಕೊಂಡು ಬಟ್ ಇಂಡಿಯನ್ ಗ್ರೋಸರಿ ಬೋರ್ಡನ ಇಡೆಗೆ ಬರೋಡ ಪುಣ್ಣಮ್ಮ ಅಂಚ ಮುಲ್ಪಾರ್ದು ಪೂರ ತೆತ್ತೊಂಡ ಬೊಕ್ಕ ಇಂಚಿ ಬಣ್ಣ ಒಂಜಿ ಸ್ವೀಟ್ ಶಾಪ್ಲ ತಿಕ್ಕೊಂಡು ಈ ಸ್ವೀಟ್ ಶಾಪ್ ನಮಕ್ ಬಿಸ್ಕೆಟ್ಸ್ ಕೇಕ್ ಬೊಕ ಇಂಡಿಯನ್ ಸ್ವೀಟ್ಸ್ ಪೂರ ತಿಕ್ಕುಡು ಅಂಚೆಂಕಲಿಂದ ಸ್ವೀಟ್ಸ್ ಪೂರ ತೆತ್ತೊಂಡ ಒಂದು ಮಾತ್ರ ಶಾಪ್ ಅತ್ತು ಇಂಚಿನ ಶಾಪ್ ಕೆಲವು ಉಂಡು ಸ್ವೀಟ್ ಶಾಪ್ ಪೂರ ಅಂಚೆಂಕಲ ಮುಲ್ಪರ್ದೆ ತೆತ್ತೊಂಡ ಪಂಡ ಒಂದು ಎದುರು ಇತ್ತನು ಎಂಕಲ ಕಂಪೆನಿ ಗಾಡಿ ಪೋಪುಣತ ಕ್ಲೀತ್ ಟೈಮಿಂಗ್ಸ್ ಉಂಡು ಆ ಟೈಮಿಂಗ್ಸ್ ಎಂಕಲ ಶಾಪಿಂಗ್ ಪೂರ ಆವಡು ಅಂಚೆಂಕಲ ಟೈಮ್ ವೇಸ್ಟ್ ಮಾಡ್ತಂದಿಜ್ಜನು ಬೇಗ ಏನ ಪೂರ ಬೋರ್ಡ್ ಅವೇನು ಪೂರ ಶಾಪಿಂಗ್ ಮಾಡ್ತೋಯ್ತ ಒಂದು ಪೂರ ತೆಂಗ್ಲೆ ಗ್ರೋಸರಿ ಶಾಪಿಂಗ್ ಮನ್ಪೇರ ಪಾರಾಗಿತ್ತಂಡು ಅಂಚೆನೆ ಹೇಳ್ತಾರೆ ಮುಲ್ಪ ಬೇಗ ಮುಗಿತದ ಮುಳೊಂಜಿ HK ಶಾಪ್ ಒಂದು ಉಂಡು ಎಂಕಲ ಈಟೆಗೆ ಬರ್ಪುಣ ಜಾಸ್ತಿ ಪಂಡ ಮುಲ್ಪ ಪೂರ ತಿಕ್ಕೊಂಡು A to Z ನಮಕ್ ಇಂಡಿಯನ್ ಐಟಮ್ಸ್ ಏನು ಪೂರ ಬೋರ್ಡ್ ಗ್ರೋಸರಿ ಥಿಂಗ್ಸ್ ಪೂರ ತಿಕ್ಕೊಂಡು ಅಂಚಂಕಲೈತೆ ಫಸ್ಟ್ ಗೀಡೆ ಪೋಂದುಲೆ ಜನ ಟೈಮ್ ಆಪುಂಡು ಒಂದು ಈ ಶಾಪ್ ತಬೋದರೆ HK ಸ್ಪೈಸಿ ವರ್ಲ್ಡ್ ಒಂದು ಫೋರ್ಟ್ಸ್ಬರ್ಗ್ ಉಪ್ಪುಣ ಇಂಡಿಯನ್ ಮಾರ್ಕೆಟ್ ಎಂಟ್ರೆನ್ಸ್ ತಲೆ ನಮಕ್ ಪೋಣಗ ತಿಕ್ಕೊಂಡು ಈ ಶಾಪ್ ಪೋಣ ನಮಕ್ ಇಂಡಿಯನ್ ಗ್ರೋಸರಿ ಪೂರ ಬೋರ್ಡ್ ಅವು ಪೂರ ತಿಕ್ಕೊಂಡು ಇವನು ರೈಸ್ ಇಟ್ಲ ಕೆಲವು ಬ್ರ್ಯಾಂಡ್ ಇಂಡಿಯಾ ಉಂಡತ ಅವು ಪೂರ ಆಲ್ಮೋಸ್ಟ್ ನಮಕ್ ಮುಲ್ಪ ತಿಕ್ಕೊಂಡು ಅಂಚೆಂಕಲೆ ಕೆಲವು ರೈಸ್ ಪೂರ ಆವಡಂಡು ಇಡ್ಲಿ ರೈಸ್ ಬೊಕ್ಕ ಬಾಸ್ಮತಿ ರೈಸ್ ಪೂರ ಆವಡಿತ್ತಲು ಅಂಡ್ ಎಂಕಲೆ ಬಾಯ್ಲ್ಡ್ ರೈಸ್ ಒಂಜಿ ತಿಕ್ಕಜಿ ಸ್ಟಾಕ್ ಇಜ್ಜಿ ಪಂಡೀರು ಎಂಕಲ ಮಟ್ಟ ರೈಸ್ ಜಾಸ್ತಿ ಯೂಸ್ ಮಾಡ್ಪುನು ಅವು ಸ್ಟಾಕ್ ಇಜ್ಜಿ ಪಂಡೀರು ಬೊಕ್ಕ ಕೆಲವು ದಾಲ್ ಪೂರ ಆವಡಿತ್ತನು ಪೂರ ಖಾಲಿ ಆದಿತ್ತನು ಅಂಚ ಪೂರ ತೊಂದುಲ್ಲ ಈ ಟೈಪ್ ಗ್ರೋಸರಿ ಶಾಪ್ಲು ಕೆಲವು ಉಂಡು ಮುಲ್ಪ ಅಣ್ಣ ಎಂಕಲ ಹೆಚ್ಚಿಗೆ ಜಾಸ್ತಿ ಬರ್ಪುಣ ದಯಪಂಡ ಕ್ವಾಲಿಟಿ ಪೂರ ಲಾಯ್ಕ್ ಇಪ್ಪುಂಡು ಬೊಕ್ಕ ಕಸ್ಟಮರ್ ಪೂರ ಲಾಯ್ಕ್ ಟ್ರೀಟ್ ಮಾಡ್ಪಿರಕ್ಲು ಅಂಚ ಇಂಡಿಯನ್ ಮ್ಯಾಗಿಲ ತಿಕ್ಕಣು ಮುಲ್ಪ ಅಂಚ ಇನ್ಲದೆ ತೊಂದುಲ್ಲ ಪೂರ
ಅಂಚನೆ ನಮಕ್ ಸ್ನ್ಯಾಕ್ಸ್ಲ ತಿಕ್ಕೊಂಡು ಇಂಡಿಯನ್ ಸ್ನ್ಯಾಕ್ಸ್ ತೋಳಿ ಕೆಲವು ಬ್ರ್ಯಾಂಡ್ ಸ್ನ್ಯಾಕ್ಸ್ ಪೂರ ತಿಕ್ಕೊಂಡು ಜಾಸ್ತಿ ಗುಜರಾತಿ ಸೈಡ್ ತಕ್ಲ ಸ್ನ್ಯಾಕ್ಸ್ ನಮಕ್ ಮುಲ್ಪ ತಿಕ್ಕುನು ಸೌತ್ ಸೈಡ್ ತ ಚೂರು ಕಡಿಮೆ ಪಂಡ ಸೌತ್ ತಕ್ಲ ಶಾಪು ಪೋಂಡ ಕೆಲವು ಚೆನ್ನೈ ತಕ್ಲ ಶಾಪು ಪೂರ ಇಪ್ಪುಂಡು ಅಲ್ಪ ಪೂರ ಪೋಂಡ ನಮಕ್ ಸೌತ್ ಸೈಡ್ ತ ಫುಡ್ ಐಟಮ್ ಪೂರ ತಿಕ್ಕೊಂಡು ಅಂಚನೆ ಬಿಸ್ಕೆಟ್ ಬೊಕ ಕೆಲವು ಮಸಾಲ ಪೂರ ತೀರ್ತೀರು ಎವರೆಸ್ಟ್ ತಕ್ಲ ಸಾಣ್ ತಕ್ಲ ಪೂರ ಮಸಾಲ ಲೈಟ್ ತಿಕ್ಕೊಂಡು ಬೊಕ ಗೋಧಿ ಹಿಟ್ಲ ತೋಳಿ ಇಂಡಿಯನ್ ಗೋಧಿ ಹಿಟ್ಟು ಸಿಲ್ವರ್ ಕಾಯಿನ್ ಬೊಕ ಆಶೀರ್ವಾದ ಅವು ಪೂರ ತಿಕ್ಕೊಂಡು ಮುಲ್ಪ ಅಂಚನಿಕ್ಲೆ ತೋಜ ಒಂದು ಏನ ಪೂರ ತಿಕ್ಕೊಂಡು ಈ ಸೌತ್ ಆಫ್ರಿಕಾದ ಜೋಹಾನ್ಸ್ಬರ್ಗ್ ಉಪ್ಪುನ ಇಂಡಿಯನ್ ಮಾರ್ಕೆಟ್ ಇಟ್ಟು ಒಂದು ಪೂರ ಫ್ರೋಜನ್ ವೆಜಿಟೇಬಲ್ ಬೊಕ ಫ್ರೂಟ್ಸ್ ಪೂರ ಮುಲ್ಪ ತೋಳಿ ಚಿಕ್ಕು ಬೊಕ ಬೀನ್ಸ್ ಮಣ್ಣೊಳ್ಳಿ ಬೆಂಡೆಕಾಯಿ ಒಂದು ಪೂರ ಫ್ರೋಜನ್ ಮಾಲ್ತದ ನಂಚಿನವು ಅಂಚನೆ ನಮಕ್ ಮುಲ್ಪ ಡ್ರೈ ಫ್ರೂಟ್ಸ್ ಎಲ್ಲ ತಿಕ್ಕೊಂಡು ಒಂದು ಎನ್ನ ಮಗಳ ಫ್ರೆಂಡ್ ಮುಕ್ತಿ ಪಂಡದು ಬಲ್ಲ ಎನ್ನ ಮಗಳು ಒಟ್ಟಿಗೆ ಸ್ಕೂಲು ಹೋಪುನ ಅಂಚ ಆಳ್ಲ ಬತ್ತಿತ್ತಲ್ಲ ಎಂಕಲ್ನೊಟ್ಟಿಗೂ ಅಂಚ ಎನ್ನ ಮಗಳ ಆಳ್ನೊಟ್ಟಿಗೆ ಇತ್ತಳು ಅಂಚನೆ ಈ ಮಳೆ ತಗ್ಲ ಪ್ರಾಡಕ್ಟ್ಲ ನಮಕ್ ಮುಲ್ಪ ತಿಕ್ಕೊಂಡು ಎಂಕಲ್ನ ಆಲ್ಮೋಸ್ಟ್ ಶಾಪಿಂಗ್ ಮುಗಿಯೊಂದು ಬತ್ತಂಡು ಇತ್ತೆಲ್ಲ 8 ಉಂತುತ ಅಂಚ ಬಿಲ್ಲು ಪೂರ ಆಯ್ಬುಕ್ ಆಗ್ಲೇ ಬಾಕ್ಸ್ ಪೂರ ಪಾಡ್ತು ಪ್ಯಾಕ್ ಮಂತು ಕೊರ್ಪೇರು ಅಂಚ ಲಾಸ್ಟ್ಗೆ ಇತ್ತೆ ಲೈನ್ ಟುಲ್ಲ ನಮ್ಮ ಶಾಪಿಂಗ್ ಪೂರ ಮಾಂತ ತಿತ್ತೆ ಇಲ್ಲಾಗ ಬೈದ ಒರ್ಮ ಗಂಟೆ ಕಾಂಡೆ ಪೋತ ಬಣ್ಣಾಗ 1 ಗಂಟೆ ಆಯ್ತಂಡು ಈತ ಪೂರ ಇನ್ನಿ ಶಾಪಿಂಗ್ ಮಾಡ್ತ ಅಂಚ ಬಣ್ಣಾಗ ಸ್ವೀಟ್ಲ ಕಣತಿತ್ತ ಬೊಕ್ಕ ಈತ ಪೂರ ವೆಜಿಟೇಬಲ್ಸ್ಲ ಕಣತ್ತ ಬೆಳ್ಳುಳ್ಳಿ ಶುಂಠಿ ಬೊಕ್ಕ ಬೇವು ಸೊಪ್ಪು ಪೂರ ಪಂಡ ಜಾಸ್ತಿ ಪತ ಹೋತ ಈ ಜನ ಅವಕ್ಕೋಸ್ಕರ ಆಡೆ ಪೋಡುಂದು ಇವನ್ ತಾರ ಇಲ್ಲ ಒಂಜಿ 10 ಕಣತ್ತಿ ಇರ್ತ ಈ ಜನ ಮುಲ್ಪ ಮಾಲ್ಟ್ ಪೂರ ತಿಕ್ಕುಡು ತಾರೆ ಪಂಡ ಆತೆಡ್ಡೆ ಪುಜಿ ಏನಿತ್ತ ವಿಡಿಯೋ ನೀಡಿಗೆ ಎಂಡ್ ಮಾಡ್ಬೇ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಬೇ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಸಿ ಯು ಇನ್ ನೆಕ್ಸ್ಟ್ ವಿಡಿಯೋ.